ಗಾಯ್ಸ್ ಎಂಗಲ್ಲ ಸಾನ್ವಿಗ್ ರಡ್ಡ್ ಕೂಲಿ ಬೈದುಂಡು. ಸಾನ್ವಿ ಕೂಲಿ ಉಂಡು ತೊಜಲೆ. Hi lovers family, guys good morning ಮಾತಾಡಗ್ಲ. ಇದು ಸೇಮ್ ಡೈಲಿ ರುಟೀನೇ ಒಂಜಿ ಪಾಡೊಂದುಲ್ಲೆ ನೆಂಚ ಗೈಸ್. ಇನ್ನಿತ ವೀಡಿಯೋ ಒಂಜಿ ನಿಕುಲು ತೂವೊಡು ದುಂಬು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತಿ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲಿ. ಅದೇ ಸ್ವಾಮಿ, ಅದೇ ಬನ್ನಿ ಬನ್ನಿ ಬನ್ನಿ. ಅಂಚನೆ ಗೈಸ್, 9990 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗ್ಬೇಕ ನಮ್ಮ ಲೈವ್ ಬರ್ಪ. ಸೊ ನಮ್ಮಿತ್ತೆ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕಾದೆ. ಗೈಸ್, ಎಂಗಲ್ಲ ಸಾನ್ವಿಗ್ ರಡ್ಡ್ ಕೂಲಿ ಬೈದುಂಡು. ಸಾನ್ವಿ ಕೂಲಿ ಉಂಡು ತೊಜಲೆ. ಸಾನ್ವಿ ಕೂಲಿ ಕೂಲಿ ತೊಜಲೆಗೆ ದೇ ಬಂಗಾರಿ. ಮೇಡಮ್, ಓ ಮೇಡಮ್, ಮೇಡಮ್ ಕೂಲಿ ಉಂಡು. ಸಾನಿನ ಕೂಲಿ ಕೂಲಿ ಉಂಡು ಬಲ್ಲೆ ಉಂಡು. ಕೂಲಿ ತುಕ್ಕ ತೋಜಲೆ. ಈ ಮಪ್ಪಲಿ ಅಲ್ಲೇ ತೋಜಿನ ನಿಕ್ಲೆಗ್ ತೋಜಿನೆ. ತುಲೆ ತುಲೆ ಈ ಮಪ್ಪಲಿ. ಸಾನ್ವಿ, ಶಾನು ಬಾಬಾ ಕೂಲಿ ಬೈದಿನ ತಿರುಗಿ ತೋಜಲೆ. ಕೂಲಿ ಓಲ್ ಬೈದಿನ ಬಲ್ಲೆ. ಕೂಲಿ ತಜಲೆ, ಕೂಲಿ ತಜಲೆ ಬಲ್ಲೆ, ಕೂಲಿ ತಜಲೆ ಬಾಬಾ. ಉಂಡು ಅಡ್ಡು ಕೂಲಿ ಬೈದಿನತೆ ಬಾಬಾಗೆ ತಜಲೆ. ಈ ಮಪ್ಪಲಿ, ಈ ಮಪ್ಪಲಿ ಬಂಗಾರ. ಆ ಬೂರುಂಡೆ ಬೂರುಂಡೆ ಅವದೆತ್ತು ಕೊಪ್ಪೆ. ನಾನು ಒಂತೆ ಬ್ಲಾಗ್ ಮಲ್ಪಗ ನಿನ್ನೆ, ಬಟ್ ಅಲ್ಲಿ ಜೆತ್ತಿತ್ತು ಜೋಲು ಮೀಪಾದ್ಲೆ ತೊಂಬತ್ತದ. ಯಾನ್ ಒಂಜಿ ದದನ್ ಪಿರೆ ನಿಕ್ಲೆಗ್ ಒಂಜಿ ವಿಶ್ ಮಂತೀನಿ. ಒಂತೆ ನನ್ನ ಅಂತ ಅಲ್ಲಿ ನಟ್ಟು ಗೊಬ್ಬುಗ ಬಂದಿನಿ, ಬಟ್ ಅಲ್ಲಿ ಚೊರೆ ಕಟ್ಟಿಯೋಲು ಜಪ್ಪರೆಗ್ ನಿದ್ರೆ ಬರೋ ಅಂತನ ದಾದನ ಇದು ಜೆತ್ತೋಲ್ ಮಾತ್ರ ಅಲ್ಲಿ. ಐಕೋಸ್ಕರ ಈ ಒಂಜಿ ಮಿಡ್ಲದ ಒಂಜಿ ಗ್ಯಾಪ್ ದಾಯ ವೇಸ್ಟ್ ಮಂಪುನು, ಟೈಮ್ ದಾಯ ವೇಸ್ಟ್ ಮಂಪುನು. ನಮ್ಮ ಯಾಲ್ ನಮ್ಮಲ್ಲಿ ಒಂಜಿ ಪ್ಲಾನ್ ಮಂತದ ಗೈಸ್. ದಾದ ಬಂಡ ನಮಕಿತ್ತ ಒಂತೆ ಅಲ್ಪ ಜಾಗ ಉಂಡು. ಸೊ ಒಂಜಿ ತರಕಾರಿ ಮನ್ಪುಗ ಅಂದ್ ಎನ್ನೊಂದಿತ್ತ. ಬಟ್ ಇತ್ತೆ ದಾದ ಬಂಡ, ಅಮ್ಮನ ಫ್ರೆಂಡ್ಸ್ ನಕುಲು ಪೂರ ಬರ್ಪೇರಿ, ತರಕಾರಿ ದಾಲ ಪಾಡಿತ್ತಂಡ ಪೂರ ತಿಂದು ಪೋಪೇರಿ. ಅಂಚ ಅದು ಎಂಕುಲು ಒಂಜಿ ಇಂಚನೆ ವೀಡಿಯೋಸ್ ತೊಗೊಂಡು ಪುನಗ ಈ ಸಿಟಿ ತಕುಲ್ ದಾದ ಅನ್ಪೇರು ಪಂಡ ಸ್ಲ್ಯಾಪ್ ಪೂರ ಈ ಗೋಣಿಲೇಡ್ ಪೂರ ದಾದ ಅನ್ಪೇರು ಮತ್ತು ಬಿತ್ತು ಪಾಡ್ ತರಕಾರಿ ಮನ್ಪೇರು. ಸೊ ಅವೇ ಒಂಜಿ ಐಡಿಯಾ ಟ್ರೈ ಮನ್ಪುಗ ನೀನಿ ರಡ್ಡ್ ಜನ ಉಲ್ಲ. ಅಂಚ ಅಮ್ಮ ಒಂಜಿ ಐಡಿಯಾ ಕೊರಿಯೇರಿ ಎಂಕ್. ಸೊ ಇತ್ತೆಲ್ಲ ಅಂತೂ ಬರ್ಸಲ್ಲ ಹೊತ್ತೆ ಕಮ್ಮಿ ಆಂಡ್. ಸೊ ಇತ್ತೆ ಬೋರ್ಡ್ ಅಲ್ಪ ಒಂಜಿ ಬಿತ್ತದ ಮಿನಿ ಪಾಡೋಡು. ತೂಕ ನಮ್ಮ ಒಂಜಿ ಆಪುಂಡ ತೂಕ. ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಗೈಸ್, ನಿಕುಲ್ಲ ಇಂಚ ಮಲ್ತಿತ್ತಾರಡ ನಿಕಲ್ನ ಇಲ್ಲ ಇಲ್ಲ ಬೇಗ ರಿಸಲ್ಟ್ ತೆಗೆದಿತ್ತಂಡ ಒಂಜಿ ಪಾಡ್ಲೆ ಕಮೆಂಟ್ ಬಾಕ್ಸ್. ಇತ್ತೆ ಒಂಜಿ ಮಣ್ಣು ದೆಪ್ಪೊಡಂಡ ಈ ಒಂಜಿ ಅವತಾರಡ ಪೋರೆ ಆಪುಜಿ ಎಂಕ್. ಸೊ ಒಂಜಿ ಡ್ರೆಸ್ ಒಂಜಿ ರಪಕ್ಕ ಒಂಜಿ ಚೇಂಜ್ ಮಲ್ತೊಂಬರ್ ಪ್ಯಾನ್ ಗೈಸ್. ಎನ್ನ ಗೆಟಪ್ ಚೇಂಜ್ ಆಂಡ್. ಒಂದು ಮಣ್ಣು ಒಂಜಿ ಜಿಂಜಾರು ಈ ಗೆಟಪ್ ಯಾವ ಒಂದು ಆಪುಂಡು. ಸೊ ಪೋಯಿ ನಮ್ಮ ಇತ್ತೆ ಪೋಯಿ. ಅಮ್ಮನ ಫ್ರೆಂಡ್ಸ್ ನಕುಲು ಆಲ್ರೆಡಿ ಬೈದೆರ್ ಗೈಸ್, ತೋಜಾವೆ ಏನಿಲ್ಲ ಬೈದಿನಕುಲು. ಪೋಯಿ ಗೈಸ್, ರಡ್ಡ್ ಗೋಣಿ ಒಂಜಿ ಕೊಟ್ಟುನ್ ಪತ್ತೊಂದೆ. ತೂಕ ಒಂಜಿ ಪ್ರಯತ್ನ ಬರ್ಕ ನಮ್ಮ. ಪೋಯಿ ಒಂಜಿ ರಪ್ಪ ಪೋದು ಬರ್ಕ ಗೈಸ್. ನೆಟಡ್ದಿತ್ತೆ ಮಣ್ಣು ದೆಪ್ಪೊಡು. ಮಣ್ಣು ದೆಪ್ಪೊಡು ದುಂಬು ಎನ್ನ ಈ ಕುಜಲನ್ ಪೂರ ಸರಿ ಮಂತೊನ್ಗ ಇಜಿಂದ ಬಾರಿ ಕಿರಿಕಿರಿ ಆ ಪೊಣ್ಣಂಕ್. ಅಂಚ ರಪ್ಪ ಒಂಜಿ ಮಣ್ಣು ದೆಪ್ಪುಗ ತೂಕ. ಇತ್ತೆ ಬೈದೆ ಅಲ್ಪ ಮಣ್ಣು ದೆಪ್ಪರೆ. ರಪ್ಪ ರಪ್ಪ ದೆಪ್ಪೊಡಿತ್ತೆ ತೂಕ. ಗೈಸ್, ಮಣ್ಣು ಪಾಡ್ದಾಂಡ್. ಒಂತೆ ಮಣ್ಣು ಪಾಡಿಯ ನಾನು ಇತ್ತಂತೆ ಗೊಬ್ಬರ ಪಾಡ್ರೆ ಉಂಡು ಐಕ್. ಮಣ್ಣು ಪಾಡ್ದು ಗೊಬ್ಬರ ಪಾಡ್ದು ಬೊಕ್ಕ ಐತ ಬಿತ್ತು ಮಣ್ಣು ಪಾಡುಂಡ ಡ್ಯಾಪುಂಗೆ ಅಮ್ಮ ಬಂಡೇರ್. ಅಂಚ ರಪ ರಪ ಪಾಡ್ಗ ಒಂದೇನು ಗೊಬ್ಬರ ಅನ್ಲ. ಗೈಸ್, ರಡ್ಡು ಗೋಣಿಗ್ಲ ಜಿಂಜ ದಾಂಡ್ ಮಣ್ಣುಲ ಗೊಬ್ಬರಲ. ರಡ್ಡು ಗೋಣಿಗ್ಲ ಜಿಂಜ ಜಾನ್ ಗೈಸ್. ನಾನು ತುಂದೇನು ಪತ್ತೊಂದು ಸ್ಲ್ಯಾಪು ಬೋಡು. ನಮ್ಮ ಸ್ಲ್ಯಾಪು ಬೋದು ಬಿತ್ತಲೇನು ಪಾಡೋಡು ಎಂತೆ ನಮ್ಮ ಓ ಬಿತ್ತು ಪಾಡು ಅಂತ ಅನ್ಪೇನಿಕ್ಲಾಗಿತ್ತೆ. ಸ್ಲಾಪು ಪೋಯಿ ನಮ್ಮ. ಗೈಸ್, ಅಮ್ಮ ಬತ್ತಿರ್ತುಲೆ ಬಿತ್ತು ಪಾಡ್ರೆ. ಸೊ ಪೀರದ ಬಿತ್ತು ಪಾಡೊಂದುಲ್ಲ ಎಂಕುಲು. ಸಮ್ಮ ಪಾಡಿಯರು ಬಿತ್ತು ಪೂರ. ನಾನು ಒಂಜಿ ಒಂಜಿ ವಾರ ತಾಗು ಪಂಡೇರ ಐಕ್ ಒಂಜಿ ಮೊಳಕೆ ಬರ್ರೆ. ಅಂಚ ತುಕ ಒಂಜಿ ವಾರ ಬೈಟ್ ಮನ್ಪುಗ ನಮ್ಮ ಏನ್ ಚಾಪುನ್ ತೂಕ. ಪೀರ ಒಂಜಿ ಆಂಡ ಆಂಡ್ ಒಂಜಿ ಮಿತ್ತಡು ಬೊಕ್ಕ ಬೇತೆಲ್ಲ ನಮಕ್ ತರಕಾರಿ ಮಲ್ಪೊಲಿ. ಒಂಜಿ ಐಡಿಯಾ ದಿಕ್ಕುಂಡತೆ. ಹಾಂ, ನೆಟ ಆಪುಂಡು ಬಂದು ಕಾಡೆ ನಮ್ಮ ಪಾಡ್ ಬೊಕ್ಕ ಆಯಿದ ಕಷ್ಟ. ಐಕೋಸ್ಕರ ಖಾಲಿ ಇತ್ತೆ ಎಂಕುಲು ಒಂಜಿ ತರಕಾರಿದ ಪಾಡ್ದ. ಅಂಚನೆ ತಿರ್ತುಡು ತೌತದ ಪಾಡ್ದ. ಅಲ್ಪ ನಿಕ್ಲೆಗ್ ತೋಜೊಂದು ಪೂತಲೆ ತೌತದ ಗಿಡ ಜೀವ ಪತದಂಡು, ಐಟ್ ಪತದಂಡು. ಅಲ್ಪ the ತೌತದ ಪಾಡ್ದ. ಅಲ್ಪಲ ಗೊತ್ತಿಜ್ಜಿ ನವಿಲ್ ಪೂರ ದಂಡೆಡ್ ಬರ್ಪ ಗೈಸ್. ಬಂಡ್ರೆ ಆಪುಜಿ ಇಂಚ ಬತ್ತ್ ತಿಂದು ಪೋಪ. ಐಕೋಸ್ಕರ ಎಂಕುಲು ಅಲ್ಪ ಪೂರ ಪಾಡ್ರೆ ಪೋಪುಜ. ಆಂಡಲ್ಲ ಒಂಜಿ ಪಾಡಿನಿ, ತೂಕ ಜೀವ ಪತ್ತಂಡ ಪತ್ತಡನ್ ಪಂದ್. ಅಂಚ ಗೈಸ್, ರಾಜೇರ್ ಬೈದೇರು. ಅಂಚನೆ ಸಾನುಲ ಲಕ್ಕದೋಲು ಗೊಬ್ಬೊಂದುಲ್ಲೆ ಎರಡು ಜನ. ಪೋಯ್ ಅಕಲ್ದಂಚ ಪಾತೆರ್ ಬರ್ಕ ಗೈಸ್. ಎಂಕಲ್ನ ಪೋಕುರಿದ್ದ ಬಾಬುನ್ ತುಲೆ ಮುಲು. ಲಕ್ಕದು ಲಾಯ್ಕಿಡ್ ಗೊಬ್ಬೊಂದುಲ್ಲೇರು ರಾಜೇರು ಅಂತೆ ರೆಸ್ಟ್ ಮನ್ಪೆ ಬಂದು ಪಂಡಿರು ಗೈಸ್. ಐಕೋಸ್ಕರ ಸಾನ್ವಿ ಗೊಬ್ಬೊಂದುಲ್ಲೇರ್ತದೆ. ಶಾನು, ಶಾನು ಕೂಲಿ ಉಂಡು. ಶಾನ್ವಿನ ಈ ಕೂಲಿ ಉಂಡು ಬಂಗಾರು ಉಂಡು. ಕೂಲಿ ತುಕ, ಕೂಲಿ ತೋಜಲ್ಲಿ, ಕೂಲಿ ತೋಜಲ್ಲಿ ಬಾಬು, ಬಾಬು ಕೂಲಿ. ಸಾನ್ವಿನ ಕೂಲಿ ಉಂಟುಕ. ಅಡ್ಡ ಕೂಲಿ ಬೈದನತೆ ಅಲ್ಲೇ, ಅಡ್ಡ ಕೂಲಿ ಬೈದನತೆ ಬಾಬು. ಶಾನು ಬಾಬು ಅಡ್ಡ ಕೂಲಿ ಬೈದನತೆ. ಆಹಾ, ಪಾತಿರ್ಲಿ ಅಂತೆ, ಪಾತಿರ್ಲಿ, ಪಾತಿರ್ಲಿ. ಮೇಡಮ್ ಬಿಸಿ ಮೇಡಮ್ ಇರು. ಸಾನ್ವಿ, ಸಾನ್ವಿ ಬಾಬು, ಓಯ್, ದಾದೆ ಕದೆಪುನು? ದಾದೆ ಕದೆಪುನು? ದಾದೆ ಕದೆಪುನು ಬಂಗಾರ? ದಾದೆ ಕದೆಪು ನೀರು? ಹ್ಞೂ ಗಾಯ್ಸ್, ಎಂಗಲ್ಲ ಸಾನ್ವಿ ತುಲೆ. ನೀ ಪಪ್ಪುನೆ ನೀರು ಪರ್ಪುನು. ಪಳ್ಳಿ ಪಳ್ಳಿ, ನೀ ಪಳ್ಳಿ ಪಳ್ಳಿ ಬಂಗಾರ. ಅಂಚನೆ ನೀರು ಬರ್ಬಿನಿ, ನೀರು ಬರ್ತೀನಿ ಅಂಚನೆ ಅಂದೆ ಬಾಬು. ಆ ದಾದಿ, ದಾದಿ ಹಾಯ್ ಮಲ್ಪ್ಲೆ, ಹಾಯ್ ಇಂಚ. ತನ್ವಿ ಹಾಯ್, ಹಾಯ್ ಮಪ್ಲೆ. ಶಾನು ಹೈ ಫೈ ಕೊರ್ಲೆ ಅಮ್ಮಗ, ಹೈ ಫೈ ಅಮ್ಮಗ, ಹೈ ಫೈ ಅಮ್ಮಗ, ಹೈ ಫೈ. ಸಾನ್ವಿ ಅಮ್ಮಗ ಹೈ ಫೈ, ಹೈ ಫೈ ಕೊರ್ಲೆ, ಹೈ ಫೈ. She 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 she. ಆ ಬಾಜಲಾತಂಡೆ, ಶಾನ್ವಿಗೆ ಬಾಜಲಾತಂಡೆ. ಆ ಪಡ್ಲೆ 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 ಬಂಗಾರ. ಹಾಂ ಹಾಂ, ಅಲ್ಲ ಬಂದ್ ಮಂತೀರ್, ಬಂದ್ ಮಂತಿಂದೆ. ಚಾಲ್ ಮನ್ ಪ್ಲೇನ್ ಓಪನ್ ಅನ್ಪ್ಲೆ. ಶಾನ್ವಿ ಓಪನ್ ಅನ್ಪ್ಲೆ. ಅಂಚ ಆಪು ಜೊತೆ, ಅಂಚ ಆಪು ಜೊತೆ. ನೀನು ಓಪನ್ ಅನ್ಪ್ಲೆ, ಮಿತ್ತ ಅನ್ಪ್ಲೆ. ಅಂಚ ಅಂಚ ಪರ್ಲೆ, ಇತ್ತೆ ಇತ್ತೆ ಪರ್ಲೆ. ಅಂಚ ಹಂಗೆ. ಹಾಂ ಪಳ್ಳಿ ಪಳ್ಳಿ. ಆಹಾ ಆಹಾ. ಸಾನ್ವಿ చింటుల బిల్లులు ఓలేరు. సాన్వి చింటుల బిల్లులా ఓలేరు? చింటుల బిల్లులా ఓలేరు, ಓಲೇರು. ಐದಂಗಲ್ಲ ರಡ್ಡು ಪುಚ್ಚಲು ಪುದೈ ಕುಟೊಂದ ಐಕ್ ಪುದರ್ ದೀದು ಆತನೆ ಆಲ್ರೆಡಿ. చింటుల ಬಿಲ್ಲುಲ ಅಂದೆ ಅದೇ. ಸಾನ್ವಿ చింటుల ಬಿಲ್ಲುಲು ಓಲೇರು ಬಂಗಾರು. ಮೇಡಮ್ చింటుల ಬಿಲ್ಲುಲು ಓಲೇರು? ಹಾ చింటుల ಬಿಲ್ಲುಲು ಓಲೇರು ಸಾನ್ವಿ? ತೂಕನೆ ಅಲೆ ಪಟ್ಟಿನ. ಮ್ಯಾವ್ ಮ್ಯಾವ್. ಸಾನ್ವಿ, ಸಾನ್ವಿ ಮ್ಯಾವ್. ಫುಲ್ ಬಿಸಿ ಗೈಸ್. ನಾವೇನಿತ್ತ ಕದೆ ಪುನಟ ಇರೇಗ ಸಮಾಧಾನ ಇಜ್ಜತೆ ಅದೇ ಸಾನ್ವಿ. ఆయన ಕದೆ ಪುನಟ ಸಮಾಧಾನ ಇಜ್ಜತೆ ಅಪ್ಪೆಲಕನೆ. ಅದೇ ಅದೇ. ಎಂಚ ಎಂಚ? ಹಾಂ ಪಡ್ಡು ಪಡ್ಡು ಪಡ್ಡು. ಗೈಸ್ ತುಲಿ ಐಕುಲು ಗೊಬ್ಬೊಂದಿಲ್ಲ ಎಂಗಲ ಸಾನೆ ತುಲಿ ಪೋಪುನು. ದೂರ ದೂರ. ಅವನ್ ಪತ್ತರೆಜ್ಜಿ ಬಲ್ಲೆ, ಅವನ್ ಪತ್ತರೆಜ್ಜಿ, ಅವನ್ ಪತ್ತರೆಜ್ಜಿ ಬಾಬು. ಓಡಿ ಓಡಿ. ಗೈಸ್, ಬಯ್ಯ ಒಂಬತ್ತಂಡು. ಅಂಚಾದ್ ಒಂಚೂರು ಈ ಬಸ್ಸಗ್ ಒಂಜಿ ಪೂರಿ ಬಾಜಿ ತಿನ್ಕ ಪಂದ್ ಮನಸಾಂಡ್. ಐಕೋಸ್ಕರ ಪ್ರಿಪೇರ್ ಮಂತೊಂದುಲ್ಲೆ ಯಾನ್. ಬರ್ತೇನೆ, ಮುಟ್ಲೆ ಮುಟ್ಲೆ. ಶುಕ್ಲಂ ವಿಷ್ಣು ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದಂ ಸರ್ವವಿಘ್ನೋಪಶಾಂತೈ. ಗಜಮುಖನೆ ಗಣಪತಿಗೆ ನಿನಗೆ ವಂದನೆ. ಗಜಮುಖನೆ ಗಣಪತಿಗೆ ನಿನಗೆ ವಂದನೆ. ನಂಬಿದವರ ಬಾಳಿನ ಕಲ್ಪತರು ನೀನೆ. ನಂಬಿದವರ ಬಾಳಿನ ಕಲ್ಪತರು. ಕಾರ್ತಿಕದ ಶುಕ್ಲದ ಚೌತಿಯಂದಾನೆ ಮನೆ ಮನೆಗೂ ಜಯ ಮಾಡಿ ಅರಸಿಯಿಂದ ಬೇಡುವ ಭಕ್ತರಿಗೆ ನೀಡುದಯ, ಬೇಡುವ ಭಕ್ತರಿಗೆ. ಸಾನ್ವಿ ಎಂಚ ಅಜ್ಜೆರೆಗ್ ಭಜನೆ ಮನ್ಪುನಾಗ ಉಪದ್ರ ಮನ್ಪೂರ್ ದಿನೋಲ ಬಂದು ನಿಕುಲು ತೂಯರ್. ಗೈಸ್, ಇಂತ ವೀಡಿಯೋ ನಾನು ಇಡೆಗೆ ಎಂಡ್ ಮನ್ಪುವೆ. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಒಂಜಿ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ. ಗೈಸ್, ನೆಕ್ಸ್ಟ್ ವ್ಲಾಗ್ ಬರ್ಪೆ. ಟಾಟಾ, ಬಾಯ್. ಇನಿತ ನಮ್ಮ ಲಕ್ಕಿ ಕಮೆಂಟ್ ರತ್ನ ಪಿ ಮೇರ್ ಪಾಡ್ದೆರ್, ಈರ್ನ ಪೊಪ್ಪ ಏಪ ವ್ಲಾಗ್ಡ್ ಬರ್ಪೇರು, ಕಾತೊಂದುಲ್ಲೆ, ಆರ್ ಪಾತೆರ್ನಾಗ ಮಸ್ತ್ ಇಷ್ಟ ಆಪುಂಡು ಪಂದ್. So thank you, thank you so much. ನಿಕಲ್ನ support ಏಪಲ್ಲ ಇಂಚನೆ ಉಪ್ಪಡ್.